ಚಾಕ್ಲೇಟ್ ತಿಕ್ಕಿದೆ ಬೇತಾಗ್ಲೇ ತಿಕ್ಕಿದೆ ಬೇತಾಗ್ಲೇ ತಿಕ್ಕಿದೆ ಹೌದಾನೆ ಅದು ದಕ್ಕುನು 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 ಆ ಮಲ್ಲೇಜಿ ಮಲ್ಲೇಜಿ ಅವೇ ಇರೆ ಹಾಯ್ ಗುಡ್ ಈವ್ನಿಂಗ್ ಮಾತಾರಲ್ಲ ಕರೋಳಿ ಕಿಚನ್ ಅಂಡ್ ವ್ಲಾಗ್ಸು ಯೂಟ್ಯೂಬ್ ಚಾನಲ್ಗೆ ಮಾತಾರಿಗಳ ಸ್ವಾಗತ ಕಂಟಾತನ ಮೂಜಿ ಪತ್ತಾಂಡ್ ಯಾನು ಇತ್ತೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಲೆ ಕೊಡೆ ಅವಿ ಚಿರತೆ ಬೈದನ್ ಬಂಡತೆ ಯಾನು ಲೈಟ್ ಪಾಡ್ದೆ ಯಾನು ಮುಲ್ಪ ಕೊಡೆ ನೈಟ್ ಇಡೀ ಅಂಚಿತ ಈ ಸೈಡ್ದಲ್ಲಿ ಲೈಟ್ ಪಾಡ್ದು ಫಿರೋದಲ್ಲ ಲೈಟ್ ಪಾಡ್ದೆ ಜೇರಿನಿ ಪಂಡ ಪಾಪ ಒಂಜಿ ನಾಯಿ ಉಂಡು ತುಲಿಂದು ನಾಯಿ ನೇಡ್ದು ಬೊಕ್ಕುಂಜಿ ಎಲ್ಲಿಯ ನಾಯಿ ಇತ್ತನ ಇನ್ನು ಕೊಣುತ್ತುಂಡು ಈ ನಾಯಿ ಉಂಡತೆ ಪಾಪ ಎತ್ತು ಬೊಬ್ಬೆ ಆಡೋದುಂಡು ಪಂಡ ಇತ್ತೆ ಪಂಡ ಐಕ್ ರೂ ಆಪುಂಡಿತ್ತೆ ಒಂಜೆ ನಾಯಿ ಅಂಚದ ಮಸ್ತ್ ಬೇಜಾರಾತನ ಐಕಿ ಈ ನಾಯಿಗೆ ಅಂಚದ ಅವು ನಾಯಿನ ಲೆತ್ತೊಂದುಂಡು ಓಡೆ ಪೋತ ಪಂಡು ಜೋರು ಬೊಬ್ಬೆ ಪಾಡ್ದು ಲೆಪ್ಪುನು ಪಂಡ ಬೌ ನಮಗೆ ಗೊತ್ತಾಪುಂಡತ್ತೆ ಐತ ಫೀಲಿಂಗ್ಸ್ ಬ್ರಾ ಅಂಚ ಪಾಪ ತೂನ ಬೇಜಾರಾಪುಣ ಒಂಜಿ ಸೇಫ್ ಔಟ್ ಬಂದು ಹೆಂಕುಲು ಇಡೀ ಲೈಟ್ ಪಾಡುವ ಅಕ್ಲು ಅಂಚನೆ ಅಲ್ಪದ ಲೈಟ್ ಪಾಡುವೆರ್ ಪಿದೆದ ಪುರ ನಾಯಿನ ತೂನಾಗ ಮಾತ್ರ ಮಸ್ತ್ ಬೇಜಾರಾಪುಂಡು ನಮಲ ಕನತೆ ನಾ ಇಲ್ಲ ಪಪ್ಪ ಐಕ್ಲೊಂಜಿ ಪ್ರಾಣದ ಮಿತ ಆಸೆ ಪುಂಡತೆ ಓಕೆ ಇನಿ ವಾರ ಎಂಚಿನಪ್ಪ ಇನಿ ಇನಿ ಸೋಮವಾರನಾ ಹಾಂ ಇನಿ ವಾರ ನೆನೆನ ಬರ್ಪುಜಿ ಸತ್ಯ ಇನಿ ಸೋಮವಾರ ಗಹನ ಎಲ್ಲಂಜಿ ಶಾಲೆಪ್ಪು ಬೊಕ್ಕ ರಜೆ ಪು ಕ್ರಿಸ್ಮಸ್ ತಾಕ್ಲೆಗ್ ಕ್ರಿಸ್ಮಸ್ಗೆ ರಜೆ ಉಂಡು ಕ್ರಿಶ್ಚಿಯನ್ ಸ್ಕೂಲ್ ಅತ್ತೆ ಸೊ ಅಂಚದು ಕ್ರಿಸ್ಮಸ್ಗೆ ರಜೆ ಉಂಡು ಎಲ್ಲಂಜಿ ಮುಟ್ಟ ಸಂಡೆ ಮುಟ್ಟ ರಜೆ ಇಪ್ಪು ಸಂಡೆ ಆಲ್ರೆಡಿ ರಜೆ ಶನಿವಾರ ಮುಟ್ಟ ರಜೆ ಇಪ್ಪು ಬೊಕ್ಕ ಸೋಮವಾರ ಕೂಡ ಸ್ಟಾರ್ಟ್ ಆವು ಶಾಲೆ ಅಂಜ ಇತ್ತೆ ಈ ಚಿರತದ ನೆಟ್ ಹಸ್ಬೆಂಡ ಪಂತೇನು ಫೋನಾಗಲ ಈರಲಿ ತೊಂಬರುಡು ಪಿರವನ್ನಾಗಲಿ ಈರಲಿ ತೊಂಬರುಡು ಬಂದು ಅಂಚ ಫೋನಾಗ ಪಪ್ಪ ಕಾಂಡಲ್ಲಿ ತೊಂಬೋತೀರಿತ್ತೆ ಪಿರವನ್ನಾಗಲ್ಲ ಅಂಚೇನೆ ಅಲ್ಲಿ ತೊಂಬರ್ರೆ ಬಂಡೆ ಇದು ಏನು ಗೊತ್ತುಂಡೆ ಅರಿಲೆಜ್ಜೆಂಕ್ ಮಧ್ಯಾಹ್ನ ಒಂದು ಅರಿತ್ತನ ಇನ್ನು ಪಾಡ್ದಿತ್ತೆ ಚಿಕನ್ದ ಗೋಡದ ಕಜಿಪಿತ್ತನ ಇಟ್ಟು ಸುಧಾರ್ತ ಇತ್ತ ಬೈಯಾಗ ಬಸಳೆ ಕಂದೇರು ಬಸಳೆ ಕಡೆಯರೆ ಬಾರ್ದೆ ಬೊಕ್ಕ ಬೈಯರೆಲ್ಲ ದೀತೆ ಹಂಚ ಇತ್ತೆ ಹೈಕ್ ವೈಟ್ ರೈಸ್ ಎಡ್ಡೆ ಪುಜ್ಜಿ ನಾನು ವೈಟ್ ರೈಸ್ ಮಲ್ದುವೆ ಎಲ್ಲ ಕಾಂಡೆಗ ತರಿಂದ ಬಟ್ ಮಧ್ಯಾಹ್ನ ಒಂದು ತರಿತ್ತಿನ ಚೂರಿಪುನು ರೈಸ್ ಅವು ಯಾವಂದು ಬಂದು ಇತ್ತೆ ಕೂಡ ಅರಿಕನೆರೆ ಪಂಡ್ಯಾನ ಗಾನಲ್ಲೇ ತೊಂಬನ್ನಾಗನೆ ಅರಿಕನಲ್ಲೇ ಬಂದು ಅಂಚ ಪತ್ತೊಂದು ಬರುವೇರಿತ್ತೆ ಓಕೆ ಹುರೂ ಆಪುಂಡು ಒತ್ತಿಗೆ ಮುಲ್ಪ ಅಂಚೆ ಟಿ ವಿದು ಒಂದು ಕುಲೊಂದಿನಿ ನಾನು ಟಿ ವಿ ಚಾಲು ಮಲ್ದೆ ತುಲೆ ಅಂಚೆ ಟಿ ವಿ ತೂನಾಗ ಇಂಚಿದ್ದು ಬಸಳೆ ಮೂರಿಯೆ ಓಕೆ ಎಲ್ಲ ಕೆಂಕ್ಲೆಗ್ ಕಾಪು ಬೋರೆಂಡು ಕಾಪುದ ಪುಸ್ತಕ ಎಂದು ಶೇರ್ ಮಲ್ಪವೆ ಬೊಕ್ಕ ಕಾಪುದ ಪುಸ್ತಕ ಎಲ್ಲಿಗೆ ಅವ್ರ ಇನಿಕಿ ಆನ್ ಬರೆದು ಬುಕ್ ಬರೆದು ಇನಿಕ್ ಒರ್ಮದಿನ ಆಪುಡು ಹೇಮಕ್ಕಗೆ ಎಲ್ಲೆಗೆ ಒರ್ಮದಿನ ಆಪುಡು ಮಂಗಳಾರನೇ ಪೋಪಿಂದ ಬಂಡ ಮಂಗಳಾರ ಕಾಪು ದೇವಸ್ಥಾನ ಒನಸುಂಡು ಸೊ ಒನಸು ನೋಡುಂದೇ ಮುರಣಿ ಪೋದಿತ್ತ ಒಣಸುಂಡೊಂದು ಬಟ್ ಮುರಣಿ ಪುಸ್ತಕ ಕನನಾಗ ಅವಳು ತಿಂಡಿತ್ತಡು ಎಲ್ಲ ಮಂಗಳಾರ ಒಣಸುಂಡಿಗೆ ಸೊ ಅಂಚಾದ ಮಂಗಳಾರ ಒಣಸು ನೋಡುಂದೇ ಆಸೆ ಉಂಡು ಸೊ ಅಂಚಾದ ಎಲ್ಲನೇ ಪೋಡುಂದು ಕೈನ ಪುರ ಆಪುಂಡು ಮಾಡಿದ್ದು ಗಹನಗೆ ರಜೆತ್ನ ಗಹನಲ್ಲೇ ತಗೋಪೆ ಎಲ್ಲ ಮಿನಿ ಎಲ್ಲೇರ್ದಕ್ಕ ಕೊರಿಯರ್ನ ಇಜಿಂದ ಯಾನು ಎಲ್ಲ ಹೇಮಕ್ಕಲ್ಲ ಪೋಪ ಅಂದುಲ್ಲ ತುಕ ಓಕೆ ಹೆಣ್ಣ ಬಸಳೆದ ಕಜ್ಜಿ ರೆಡಿ ಅಂಡು ಅಣ್ಣ ನೀರಾಂಡೆ ನೀರೇ ಮಲ್ಪುನಿ ಪಲ್ಲ ಕಜ್ಜಿಪ್ಪು ಮತ್ತೆ ಹಸ್ಬೆಂಡ್ ಬರ್ಪೆ ಒಂಡ್ಯಾರೆ ಕಷಾಯ ತೀವಡಿಗೆ ಸೊ ಅಂಚದು ಗಾನಲ್ಲೇ ತಂದು ಬಂದಾಗ ಕಷಾಯ ರೆಡಿ ಹದಿಪ್ಪೊಡು ಬಂಡೇರಿ ಸೊ ಅಂಚದು ಮುಲ್ಪ ಒಂದು ಪೇರ್ದಿದೆ ಪಪ್ಪ ಮುರುಣಿ ಬಂದಾಗ ದೂರ ಗೊತ್ತನೆ ಮಡಿಕೇರಿಗೆ ಹೊರನಾಡಿಗೆ ಓದಿತ್ತೇರು ಅಂಚದ ಅವು ಬಂದಾಗ ಮಲೆನಾಡ ಸಿರಿ ಕಷಾಯ ಹುಡಿ ಕಂದಿತ್ತೇರು ಅವು ಮೆರಗಿತ್ತೆ ಕಫ ಆತನು ಮುರಾನಿರ್ದಿಂಚ ಸೊ ಅಂಚದು ಒಂದು ಬರೋದಿಲ್ಲೇರು ಸೊ ಒಂಥರ ಒಂದು ಕಫ ಪುರಾಣತೆ ನೀರು ಹಾಕೊಂಡು ಅಂಚದು ಈ ಕಷಾಯ ದಿಯರೆ ಬಂಡೇರು ಕಾಡೆಲ್ಲ ಮಲ್ತ್ಕೊರ್ತೆ ಕೋಡೆಲ್ಲ ಬರ್ತೀರಿಗೆ ಯಾರು ಅಂಚೆ ಇತ್ತೆ ಕೂಡ ಮುಂದೇನೆ ದಿಯರೆ ಬಂಡೇರು ನಾಳೆ ಒಂಥರ ನೆಟೆ ಕಫ ಗಟ್ಟಿ ಆಯ್ನ ಒಂಥರ ನೀರ ಎಲ್ಲ ಹಾಕೊಂಡ್ಗೆ ಸೊ ಅಂಚದು ಈ ಕಷಾಯ ಐತೆ ದಿಯೊಂದುಲ್ಲೆ ಪೊಡಿ ಒಂತೆ ಪಾಡೋಡು ಜಾಸ್ತಿ ಪಾಡ್ರೆ ಬಲ್ಲಿ ಜಾಸ್ತಿ ಪಂಡ ಪಡ್ರೆ ಹಾಪುಜಿ ಪಂಡನೆಕ್ ಫುಲ್ಲು ಪುರ ಪಂಡ ತುಪ್ಪರ ಮಿಕ್ಸ್ ಮಲ್ದೆ ಹೋಗುತ್ತೊಂಡೆ ತುಲಿನೆಕ್ ಗೊತ್ತುನಿಗ್ಲಿಗೆ ಕರ್ಪೂರ ಒಕ್ಕ ಸುಮಾರು ಬಗೆ ಪಾಡ್ದಿರ್ನೆಕ್ ಅಂಚದು ಮಸ್ತ್ ಪಾಡಂಡ ಪೊಡಿ ತಬಟುಂಡು ಅಂಚದು ಈತೆ ಪಾಡೋಡು
ಮನೆ ಬೆಲ್ಲ ಒಂತೆ ಪಾಡ್ತೀನಿ ಸೊ ಅವು ಚಪ್ಪೆ ಆತನಿಗೆ ಚೀಪೆ ಇತ್ತೆ ಆರ್ಡರ್ ಬರ್ತನು ಒಂತೆ ಬೆಲ್ಲ ಜಾಸ್ತಿ ಪಾಡಂದು ಜಾಸ್ತಿ ಪಾಡಲ್ಲ ಗಹನ ಬತ್ತಿ ಬೊಕ್ಕ ಆಯ್ಗೆ ದೀಪ ಇತ್ತೆ ಮೆರನೊಂಜಿ ಕಸೆ ಆಡು ಗಹನ ಪುಲಿನೇನಿಯನು ನೆಕ್ ಪಾಡುವೆ ಇಂಚಾಡು ಒಂದು ಪರಿಮಳ ಲಾತಿಲ್ಲ ಹಾಯ್ಕೊಂಡು ಬೊಕ್ಕ ನೆಕ್ ಕಾಲಿಂಚನೆ ಬರ್ಪಿನತ್ತೆ ನೆಕ್ ರಡ್ಡ್ ಲಿಂಬೆ ಡ್ರಾಪ್ಸ್ ಪಾಡೋಡು ರಸತ ರಡ್ಡ್ ಡ್ರಾಪ್ಸ್ ಪಾಡ್ನ ಯಾವು ಚೂ ಜಾಸ್ತಿ ಅಂಡ ಅಂಡಲ್ಲ ನೆಕ್ ಲಿಂಬದ ರಸ ಪಾಂಡ ಐಟ್ ಬರೀತೀರು ಒಂಥರ ಏನು ಆಪಡೊಂದು ಗೊತ್ತುಂಜಿ ಮಾತ್ರ ಇಂಕ್ ಲಿಂಬೆದ ರಸ ಪಾಡೋಡುಂಡು ಅಜ್ಜದೇನು ಬಾಡಿಯೇ ಬತ್ತೇರು ಯಾರು ಯಾರು ತೆತ್ಕೋರ್ನಿ ಹಾಂ ಅಂದ ವಾ ಏನಮೆ ಚಡೀಡ ಅವ್ನು ಲಾಯ್ಕ್ ವೈಟ್ ಎಮಲ್ದೇರು ತುಗ ಹೈಫೆ ಕೊರ್ಲೆ ಐಸ್ ಕ್ರೀಮ್ ತಿಕ್ಕಂಡದಿರಿ ವೆರಿ ಗುಡ್ ಅರಿಕಂತಿಜಾರ ಇನಿ ಅಪ್ಪಣ್ಣ ಏನ ವೈಟ್ ರೈಸ್ ಏನಾ ಈ ಹೆಂಗಂತಾರ ತಿಂಡಿ ಅಂತ ವೆರಿ ಗುಡ್ ಯಾ ಹೌದಾನೆ ದಕ್ಕುನು ಅಂದ ವಾ ಮಲ್ಲೇಜ್ ಮಲ್ಲೇಜ್ ಅವೇ ಇರೇಗ ಐಸ್ ಕ್ರೀಮ್ ತಿಕ್ಕಂಡತ ಅಲ್ಲ ಹೆಂಗ್ ಕಂದಿಜ್ಜಾರ ತೀರು ನಾನೇ ಬ್ಯಾಗ್ ದಿಪ್ಪು ಹೆಂಗ್ ತಾನೆ ಕಂದಿಜ್ಜ ತೀರು ದೆಪ್ಪಿಯಾ ದೆಪ್ಪುಯಾ ಹಾ आव्या जमन रे वाह वाह अरे यार निकला कोला नैंड मारे रडजंता इरना कसे रेडी उंडु बोडी उडची बेच्चने बेच्च बेच्च बरोडु बका चप्पे बका परनापुंडा दोंडे गोइपुंडावु अदे वेरी गुड नಮಗೆ ಸಪೋರ್ಟ್ ಉಲ್ಲೆ ಇಂಕವೇ ವೆರಿ ಗುಡ್ ಎಂಗ್ಲ ಗೋಲಿ ಬಜೆ ಗಂತಿನಾ ವೆರಿ ಗುಡ್ ಗಾನ್ ಕೈ ಕರ್ ಮಂದಿ ಕ್ಲೆಮ್ಮ ಹಾ ಅಂದ್ರಿ ಮಸಾಲ ದೋಸೆ ಎಂಕ್ಲ ಒಂದು ಮಾತ್ರ ಮಾಮೂಲು ದತ್ತು ಬೇತೆ ಇಡ್ದು ಕಾಂಜರ್ ಕಟ್ಟೆ ಇಡ್ದಿಗೆ ಎಷ್ಟು ಆಯ್ತಲ್ಲ ಗನ್ ಕೈ ಕಾಲು ಬಂದಕ್ಲೆ ಇದೇ ಮಾತ್ರ ಆಯ್ ಮಗ ಪೇ ದಿತ್ತು ಅಲ್ಲ ಉಂಡು ಕನ್ನ ಅಪ್ಪ ಲೋಟೆ ನಾವು ಕೈ ದಿಕ್ಕು ಬರ್ಬೋ ಫಸ್ಟ್ ಲೋಟೆ ಕನ್ನ ಯಾನಿಗೆ ಪರ್ಫೆಕ್ಟ್ ಚಟ್ನಿ ಮಾಡ್ಬೇಕು ಕಸ ಹಾಕ್ತದ ಗಹನ ದೋಸೆದಲ್ಲಿ ಶೋಕುಂಡು ಕರ್ಜಿದನು ತುಪ್ಪತ್ತವ ಅದಾ ಪ್ಲೇನ್ ದೋಸೆ ಮತ್ತೆ ಪನ್ಪೇನ ಮಾರೆ ಒನ್ ಹುಡ್ಚಿ ಪ್ಲೇನ್ ಒಂದು ತುಪ್ಪಂದೆ ಒನ್ಕ ಐತೆ ಗಂಟೆ ಆಯ್ತಂದ್ರೆ ಐದು ಗೊತ್ತುಂಡಿ 5 ಕಮ್ಮಿ ಆಚಿ ಯಾನ್ ಗಹನಗೆ ಮರ್ತಗೆ ಬಿದ್ದಾಡ್ದೆ ಈಗ ಜೋರು ಜ್ವರ ಬರೋದುಂಡು ಐಸ್ ಕ್ರೀಮ್ ತಿಂತೇಗೇನಿ ಸ್ಯಾಲೆಡ್ ನಿಗ್ಲೆ ಕೇಂಡರ ಬಾತೇರ್ನ ಜ್ವರ ಬರೋದುಂಡು ನಾನು ಇತ್ತೇನೆ ಕಂತಿಜಿಂಡ ಅತಿಯೇ ಲಕ್ಕಿಯ ಯಾಕಡೆ ಮರ್ದು ಕೊರಿಯೇ ಇತ್ತಿನ ಮರ್ದು ಕೊರಿಯೇ ಬೊಕ್ಕ ಕಮ್ಮಿಜ್ಜಿ ಒಂಚೂರು ಮೀಪಾಯೆ ಕೂಡ ಜ್ವರ ಬರೋದುಂಡು ಗಹನಿಗೆ ಅಂಗಿ ತಿತ್ತಬಡಿಯ ಅಂಚ ಐತೆ ಮರ್ದು ಕನಕ ಎಲ್ಲ ದೇವಸ್ಥಾನಗಳ ಪೋರೆತ್ತ ನಾವು ಒಂದಿಜ್ಜಿ ಮಿಕ್ ಜ್ವರ ಬತ್ತನ ಇಲ್ಲೇ ತಂಪುಡ ಗಾಳಿಗೆ ಬಸ್ ಇಟ್ಟು ಪುರ ಐಕ್ ಬುರ್ಚಿ ಬಂಡ್ಯಾನ ಹೇಮಕ್ಕಡ ನೆಕ್ಸ್ಟ್ ಏಪಲ್ಲ ಪೋಯಿ ನೆಕ್ಸ್ಟ್ ಮಂಗಳವಾರ ಮಿನಿ ಪೋಯಿಂದ ಆರು ಪೋವೇರು ಅಂಡ ಅವ ಎನ್ನನೆ ಉರಿ ಉಂಡು ಬುಕ್ ಬರೆಯೋದು ಕಂಪ್ಲೀಟ್ ಆತನು ಈಗ ದೀಪ ಪೋತೊಲಿ ಆತ
ಪಾಪ ಒತ್ತಿರತ್ತಲ್ಲ ದೀಪಲ್ಲ ದೀತಿಸಿ ದೀಪ ದೀತ್ ಕೂತುಂಡಾತು ರಶ್ ಉಂಡ ಅಂದು ದೀಪ ದೀಕನ್ನರಪ್ಪ ಓಕೆ ಮರದಲ್ದು ಬರ್ತದೆ ಆ ದೀಪ ಪುರದಿಯೇ ಅಂಚೆ ನಾನು ಪುಸ್ತಕದಲ್ಲಿ ಕಂಪ್ಲೀಟ್ ಮಲ್ಲೆ ಬರೆಯಿತು ಆಂಡ ಪೋರೆ ಪೂಜಿ ನನಗೆ ಹುಷಾರಿಜ್ಜದೆ ಸೊ ಅಂಚದು ಮೂಲದಲ್ಲಿ ಕಂಪ್ಲೀಟ್ ಮಲ್ದು ಬರೆತೆ ತುಂಬ ದಿನ ಅಲ್ಲ ಓ ಅಮ್ಮ ತುಂಬ ದಿನ ಅಲ್ಲ ಕಂಪ್ಲೀಟ್ ಮಲ್ದೆ 3 ದಿನದ ಕಂಪ್ಲೀಟ್ ಮಲ್ದೆ ನಾನು ನೆಟ್ಟೆ ಹೆಸರು ನಕ್ಷತ್ರ ರಾಶಿ ವಿಳಾಸ ಬರೆಯಾರುಂಡು ಓಕೆ ಮುಲ್ಪತ್ತಲೆ ಸಂತೆದ ಪುರ ಬೈದನೆ ಇಂಗ್ಲಿಗೆ ಒಂದು ಮಧ್ಯಾಹ್ನ ಕಂದಿತ್ತೀರ ಟೊಮೆಟೊ ನೀರುಳ್ಳಿ ಕಾಯಿ ಮೆಣಸು ಮುಖಂದು ಫ್ರೂಟ್ಸ್ಗೆ ಹನಗೆ ಒಂಜಿ ಸಬ್ಸ್ಕ್ರೈಬರ್ಗೆ ಏನಿತ್ತೀರು ನಿಕುಲು ವಾರಿ ಉನ್ಪಿನಿ ಪಂಡ ಐತ ಪುದರ್ ಪಲ್ಲೆ ಅಂದೆ ಸೊ ಎಂಗ್ಲ ಅರಿತ ಬ್ರ್ಯಾಂಡ್ ಪುದರ್ ಲಕ್ಮೆ ಆ್ಯಪಲ್ ಬ್ರ್ಯಾಂಡ್ ಅಂದು ಮಸ್ತ್ ಲಾಯ್ಕೊಂಡು ಎಂಗ್ಲು ದುಂಬು ಕಜೆ ಅರಿ ಉಣಂತೀನಿ ಸುಮಾರು ಕಪ್ಪರಿ ಇತ್ತೆ ಎಂಗ್ಲು ಒಂಚೂರು ವೈಟ್ ಅರಿ ಒಂದು ಲಾಯ್ಕ್ ಹಾಕೊಂಡು ಆ್ಯಪಲ್ದ ಅಂಚದ ಎಂಗ್ಲು ಈ ಬ್ರ್ಯಾಂಡನ್ನ ಯೂಸ್ ಮಾಡ್ಕೊಂಡು ಏತ 5 kg ಉಂಡ 10 kg ಉಂಡ ಗೊತ್ತು ಜಂಗ್ 10 kg ಉಂಡು 10 kg ದಾರಿ ಈ ಹಸ್ಬೆಂಡ್ ಬಂದಾಗ ಲೇಟ್ ಹಾಕೊಂಡ್ಗೆ ಅರೆ ಕೊಂಚ ಬಾಡಿಗೆ ಆಯ್ನ ಒಂದು ಖರ್ಚಿ ಬಟ್ ಇನ್ನು ಸುಮಾರು ಖರ್ಚಾಂಡು ಫ್ರೂಟ್ಸ್ ತರಕಾರಿ ಕಂತೇರು ಇನ್ನು ಸೋಮವಾರತ್ತೆ ಸಂತೆ ಪೋಡು ಅರಿ ಕಲ್ಯಾಣ್ ಅರಿ ಕಂತನ್ ಮರ್ದು ಪೋಂಡು ಒಂದು ಆ್ಯಂಡ್ ಅಂಚದು ಪಾಪ ಒಂಜಿ ಬಾಡಿಗೆ ಬತ್ತನು ಅಂಚ ಒತ್ತೊಂಡೇರು ಈಚೆ ನಾನು ಪೂಪು ಜರೆಗ್ಲ ಹುಷಾರಿ ಜರೆಗ್ಲ ತಿರೊಂದಿಜ್ಜಿ ಅಂಚ ಓಕೆ ನಾನು ಬನ್ನ ಲೇಟ್ ಆಪು ನಾನು ಇಂಕಲು ಒಣಸ್ ಮಲ್ತ ಜಪ್ಪುವ ಯಾಲ್ನಾಗ ಹಲ್ನ ಅದೇ ಬಾಬಾ ಜಪ್ಪು ಜನ ಆಯ್ಗ್ಲ ಡಾಕ್ಟ್ರ್ ಬಂಡೇರು ಏನ ಏಪಡ್ದೊಕ್ಕ ಜ್ವರ ಶುರು ಆಯ್ನಿಂದು ಆಯ್ಕೆ ಏನು ಬಂಡೆ ಆಯ್ಯ ಕಡೆ ಐಸ್ ಕ್ರೀಮ್ ತಿಂದಾಗೆ ಇದೊಕ್ಕ ಜ್ವರ ಶುರು ಆಯ್ನಿಂದು ಆಯ್ಕೆ ಡಾಕ್ಟ್ರ್ ಬಂಡೇನೇನ ಗೊತ್ತುಂಡ ಕುಡೊಂಜಿ ಐಸ್ ಕ್ರೀಮ್ ಕೊರ್ಲೆ ಸರಿ ಹಾಪುಡು ಅದಾಗಾನು ಕುಡೊಂಜಿ ಐಸ್ ಕ್ರೀಮ್ ತಿನ್ಲೆ ಸರಿ ಹಾಪು ಮಾಡ್ಜಾರ ಓಕೆ ಆಯ್ನಿತ ಈ ಎಲ್ಲಿಯ ವ್ಲಾಗನ್ನು ಎಂಡ್ ಮಾಡ್ತಂದುಲ್ಲೆ ಇನ್ನಿತ ಎಲ್ಲಿಯ ಈ ವ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊರಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.